ഹായ് ഗൈസ് മാറ്റേരികളെ എൻചൊല്ലർ എനിക്കുള്ള ഡൗട്ട് ഉಪ್ಪು ಏರು ವಿಡಿಯೋ ಅನ್ಪುನಂದು ഞാൻ വന്നില്ല മൈ സെൽഫ് തനീഷ് വ്ലോഗ്സ് ಕಾರ್ತಿಸ್ ವ್ಲಾಗ್ಸ್ ಇತ್ತು ನಿತ್ಯ ತನೀಶ್ ವ್ಲಾಗ್ಸ್ ಆತನ್ ದಾಯಪಲ್ಲಿ ಎನ್ನ ಚಾನೆಲ್ ದ ಪುದರ್ ಚೇಂಜ್ ಮಾಡ್ತಾರೆ. ಹೂ ಆರ್ ಯು ಮ್ಯಾನ್? ಐ ಆಮ್ ಯುವರ್ ಸನ್ ಮ್ಯಾನ್. ಯು ಕ್ಯಾನ್ ಚೇಂಜ್ ಮೈ ಚಾನೆಲ್ ನೇಮ್. ಸಣ್ಣಂಡಲಾತೆ ಏರಂಡಲಾತೆ. ಹಲೋ ಯಾನ್ ಮೂಲೆ ಇಲ್ಲೇ ನಮಸ್ಕಾರ ಮಾತನೆಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್. ಈ ಏರ್ ಎನ್ನ ಚಾನೆಲ್ ದ ಪುದರ್ ಚೇಂಜ್ ಮಾಡ್ತಾರೆ. ಐ ಆಮ್ ಯುವರ್ ಸನ್. So what is my channel name? It's my channel, my dream. At success atana failure atana that doesn't matter, but it's that's always my channel. You can't change the name of my channel. You can't handle my channel. I can handle. Anjani and I varundilla net. Yan nik our rights kortuji. Anjani yani atat anjani yani video dai varundilla. Nik malpare vete beleji varundu. Yeah. I don't nik malpare vete beleji. Oh my god, you're acting so funny. Because I'm a joker. Enna first of all enna mobile muttunane tappu. Muttudu I tottugu camera on mantudu. Tanish vlogs an maltidina bari mala tappu. Yes, is biggest stop in this world. Enna channel da change ಮಾಡ್ತಾರೆ ಈ ಏರ್. I'm your son. Okay, ಸಣ್ಣಂಡಲತೆ ಏರಂಡಲತೆ ಯಾನ್ ಬುಟ್ಪುಜಿ ಇರ್ಬಿಟ್ಟು ಜಂಡ ಯಾನ್ ಮನ್ಪೊಡತ ಡೈಟ್ ಪನಿಕುಳ್ಳೆ ಚಾನೆಲ್ ದ ಬುದರ್ದಾಲ ಚೇಂಜ್ ಆಪು ಅಂಚಂಡೆ ಇಂಕುಲ್ ಸೈಡ್ ಪಾರ್ದು ಚೇಂಜ್ ನಿಕುಲ್ ಪಲ್ಲೆ ಚಾನೆಲ್ ದ ಬುದರ್ ಚೇಂಜ್ ಮಲ್ಪೊಡ ಚೇಂಜ್ ಮನ್ಪುಡೆ ತನೀಶ್ ವ್ಲಾಗ್ಸ್ ನಿಕುಲ್ ಏರೆಕ್ ಸಪೋರ್ಟ್ ಮಲ್ಪರು ಇಕಲ್ ಎಂಕು ಸಪೋರ್ಟ್ ಮನ್ಪುಲೆ ಎಂಕು ಸಪೋರ್ಟ್ ಮನ್ಪುಲೆ ಎಂಕು ದೆ ಕಮೆಂಟ್ ಮನ್ಪುಲೆ ಎಂಕು ಸಪೋರ್ಟ್ ಮಲ್ಪುನಕುಲು ಕಾರ್ತಿ ಹಾರ್ಟ್ ಆಯ್ಕ್ ಸಪೋರ್ಟ್ ಮಲ್ಪುನಕಲು ತಾನೀಶ್ ಹಾರ್ಟ್ ಅನ್ ಪಾಳೆ ತುಕ ಏನ ಪುದರ್ ಜಾಸ್ತಿ ವರ್ಪುನನು ಅತ್ತೆ ನಮ್ಮ ಮರ್ಯಾದೆ ಅವರಿಗೆ ಪಾಲಿ ಪ್ಲೀಸ್ ಆಯ್ನ ಪುದರ್ ಏ ಪ್ಲೀಸ್ ಯಾನ್ ಎಂಚಿನ ಎನ್ನೋ ವಿಡಿಯೋ ಯಾನ್ ಕೇರ್ ಮಾರೆಡೆ ಎಂಕ್ ವಿಡಿಯೋ ಯಾನ್ ಅಂಡಲ ಒಂಜಿ 15 ವಿಡಿಯೋ ಪ್ಲೀಸ್ 18 ಅಂಚನೆ ಯಾನ್ ಮಾತೆರೆಲ್ಲ ರಡ್ಡು ಜನಕ್ಲೆನ್ ತೂತ ಅಕಲ್ 8 ಇಯರ್ಸ್ ನಮ್ಮ ಫಾರಿನ್ ಇಜ್ಜ ನಮ್ಮ ಇಂಡಿಯಾ ಇಂಡಿಯಾದ ರೂಲ್ಸ್ ಕೇನು ಇಂಡಿಯಾದ ರೂಲ್ಸ್ 18 ಇಯರ್ಸ್ ಆಯ್ ಬುಕ್ಕನೆಗೆ ವಿಡಿಯೋ ಮನ್ಪರೆ ಆ ರೂಲ್ಸ್ ನೀರ್ ಮಂತೀನಿ ಯಾನ್ ಮಾಡ್ತಿದ್ದೀನ ರೂಲ್ಸ್. ಓಕೆ ದಾದೆ ಗೊತ್ತುಂಡೆ ಇತ್ತೆ ಯಾಲ್ಲ ತನಿಷ್ಲ ಒಂಚೂರು ಗಮ್ಮತ್ತು ಪಾತಿರೋದಿಲ್ಲ ಶೋ ಕುಡೆ ಸಡನ್ ಅದಾಯ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದೆ. ಬಟ್ ಇತ್ತೆ ಒಂಚೂರು ಕೊಡ್ತದ ದುಮ್ಮು ಮಧ್ಯಾಹ್ನ ಒಂಜಿ ಸ್ಯಾಡ್ ಆಯ್ನ ಒಂಜಿ ವಿಷಯ ಆಂಡ್ ಸ್ಯಾಡ್ ಪಂಡ ಎಂಕ್ ಸ್ಯಾಡ್ ಅಂಚಿನ ಅತ್ತು ಪೋಡಿಯೋ ನಂಚಿನ ದಾಲ ಅತ್ತು ಎಂಕಲ್ನ ಒಂಜಿ ಫೀಮೇಲ್ ಡಾಗ್ ಕಿನ್ನಿನ ನಮ್ಮ ಕೊರಿಯಾ ನಮ್ಮ ಗುರ್ತದ ಕಲೆಗೆ ಮೂಲೆ ಇಲ್ಲದ ಕೈ ತಲುಪುನು ಅಂಚ ಖುಷಿ ಉಂಡು ಎ ಪಂಡಲ ಮನಸಾನಾಗ ಪೋದು ಬಾ ಎರ್ಮೆ ಖುಷಿ ಎರ್ಮೆತ್ಯಾನ್ ಪಂಜೆ ವಾಯು ಮ್ಯಾನ್ ಖುಷಿನ ಕಿನ್ನಿನ ಪೋದು ತೂದು ಬರೋಲಿ ಮೂಲೆ ಇಲ್ಲದ ಕೈತಲುಂಡು. ಬಟ್ ಮಸ್ತ್ ಬೇಜಾರಾಂಡ ಅವೆ ದಾಯಪಂಡ ಈತ್ ದಿನ ಏಪ್ರಿಲ್ 23 ಕಿನ್ನಿ ಲೈಕ್ 1 ಮಂತ್ ಆಂಡ್ ನಮ್ಮ ಒಂಜಿ ಬಾಲ್ಯದ ಲೆಕ್ಕ ಜೋಕುಲ್ನ ಲೆಕ್ಕನೆ ಸಾಂಕುದು ಪೋಟಿ ಪುರದೇ ಇದೆ ತನಿಷ್. ಗ್ರೇಟ್ ಅವು ಪುರದಲ್ಲ ನರಕಪುರ ಇಜ್ಜಾಯ್ಕ್. ಓಕೆ ಅಂಚ ನಮ್ಮ ಜೋಕುಲ್ನ ಲೆಕ್ಕನೆ ಸಾಂಕುದುಪ್ಪತೆ ತಿಂಪಾದು ನೀರ್ ಬರ್ಪದು ಸಿರಾಪ್ ಬರ್ಪದು ಐಕಲೇನು ಅಂಚ ಒಂಚೂರು ಬೇಜಾರಿತ್ತು. ಬೇಗ ಅವೇನ್ ಮೋಕೆ ಪೂರ ಮಲ್ತಿದೆ ಅನ್ ಸೀದಾ ಉಲಾಯ್ ಬತ್ತೇದ ಇಪ್ಪಣ್ಣ ಅವೇನ್ ಕೊನ ಪುನಃ ತೂವರೆ ಶಕ್ತಿನೇ ಇಜ್ಜೆಂಕ್ ಮೇಕಪ್ ಆರ್ದಿತ್ತೇರ್ ಪಿದೆ ಪೋಯರಿ ಅಂದು ಪಿದಾಯ್ ಪೋರೆಲ್ಲ ಇತ್ತುಂಡು ಎಂಕಲ್ನ ಇನಿ ಮಧ್ಯಾಹ್ನ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಇತ್ತು ಒಂಜಿ 20 ಜನ ಮಾತೆಲ್ಲ ಒಟ್ಟಿಗೆ ಪೋದು ಹೋಟೆಲ್ ಪೂರ ಫುಡ್ ವನಸ್ ಮಲ್ತದು ಪೂರ ಬತ್ತ ಅಂಚ ಮೇಕಪ್ ಪೂರ ಮಲ್ತದಿತ್ತು ಇತ್ತೆಲ್ಲ ಉಂಡು ಒಂಚೂರು ಎಂಕ್ ಬುಲ್ಪರೆಲ್ಲ ಅತ್ತು ಮೇಕಪ್ ಓಪುಣ ಒಂದು ಟೆನ್ಷನ್ ಅಂಡ ಕಂಟ್ರೋಲ್ ಆವೊಂದು ಕಣ್ಣು ನೀರು ಬರೋಂದೇ ಉಂಡು ಬೊಕ್ಕ ಹೆಂಗ್ ಚೆನ್ನಾಗಿ ಕಂಟ್ರೋಲ್ ಮಾಡಿದ್ರೆ ಫ್ಯಾಮಿಲಿ ದಕ್ಕ ನೋಟು ಪಿದಾಯ್ ಪೋನಾಗ ಕಣ್ಣು ಪೂರ ಕೆಂಪು ಸಮಾಧಾನ ಆದಿತ್ತು ಇಂಬೆ ಉಲ್ಲೆ ಅಂಚಂಡೆ ಯಾನ್ ಬುಲ್ಪುನ ನಿನಗೆ ಬೇಜಾರಾಗ್ತಜ. ಇಸ್ ಇಟ್ ಫನ್ನಿ ಫಾರ್ ಯು ಮ್ಯಾನ್? ಇದು ಅಂದ ಅವು ನೀರು ತಿರ್ತು ಬರೋಣ ಮೇಕಪ್ ಓಪನ್ ಬಟ್ ಕಿನ್ನಿ ಪೋತಿನ ಬೇಜಾರ್ಲ ಉಂಡು ದಾದ ಮಲ್ಪುನ ಅದು ಮೇಕಪ್ ಕಿನ್ನಿದ ಎದುರು ದಾಲೆ ಇಜ್ಜಿ ಮೇಕಪ್ ಉಂಡ ಪಿರ ಪಾಡೋಲಿ ಅತ್ತೆ ಅವಂದ್ ಪಾಡರ್ ಹೆಂಗ್ ಬೇಜಾರ್ ಆಪುನ್ ಬೋರ್ ಆಪುನ್
ಹೊರಪಾಡುನೇ ಬಾರಿ ಕಷ್ಟ ಅಂಚ ಅಂಚ ಒಂಜಿ ಕಿನ್ನಿನ ಮೂಲೆ ಉಂಡು ಮಸ್ತ್ ಕೈತಳ್ಡು ಉಂಡು ಬೊಕ ಯಾನ್ ಹೋಟೆಲ್ಡ್ ಕುಲ್ಲೊಂದು ಮಾತೆರ್ ನೋಟ್ಲ ಕುಲ್ಲೊಂದು ಎಂಕ್ ಯಾನೆ ಎನ್ನ ಒಂದೇನು ಸರಿ ಮಲ್ತೊಂಡೆ ಎಂಚ ಪಂಡ ಮೂಲೆ ಉಂಡತ ಪೋತುದು ಬರೋಲಿ ಅತ ಟೆನ್ಷನ್ ಎಂಕಲ್ ಇಲ್ಲರ್ದು ಇಂಚ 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 ಪೋಂಡಾನ್ ಕಿನ್ನಿ ಉಂಡು ಪೂರ ನಮಗ್ ತುಪ್ಪುನ ಕಲೆಗೆ ಪೂರ ಕೊರೊಂದುಪ್ಪುನು ಅಂಚ ಪೂರ ಕಿನ್ನಿಲೆಲ್ಲ ತು ಸಾಂಕರೆ ಆಪು ಜೊತೆ ಅಂಚ ಅತ್ ಯು ನೋ ರೈಟ್ ಇಂಚನೆ ಏರೇರೆಗು ನಾಯ್ದ ಮಿತ್ತು ಮಸ್ತ್ ಉಂಡು ಆ ಕಲೆಗೆ ಪೂರ ಕೊರೊಂದುಲ ಅತ್ತ ಇತ್ತ ಈ ಮಲ್ಲೆತ್ತನೆ ಇಂಕ್ ದೆತ್ತದು ಬಚ್ಚುದುನ್ ಪಿರೊಂಜಿ ಮಲ್ಲೆತ್ತ ದಾದೆ ಗೊತ್ತುಂಡೆ ದಾದ ಪಾಟಿ ವೇಟ್ ಡೋಂಟ್ ಚೆಕ್ ಯಾನ್ ಭೂತದ ಲೆಕ್ಕ ತೋಜುವೆ ಲೈಟ್ ಚೆಕ್ ದಾದನ ಪನರೆ ಪೋಯಿ ಹೆಂಗ್ ಮರತ್ ಪೋಂಡು ಇನಿ ಪಿರೊಂಜಾರ್ ಬತ್ತೇರು ಪಿರೊಂಜಿ ಕಿನ್ನಿನ್ ಕೊನಾರೆ ಅರೆಗೆ ಅನ್ ಪಂಡೆ ಒಂಜಿ 10 ದಿನ ಬುಡ್ದು ಬರ್ಪರ ಪ್ಲೀಸ್ 10 ದಿನ ಬುಡ್ದು ಕೊರ್ಪ ಮಸ್ತ್ ಕಿನ್ನಿ ಉಂಡು ಇನಿ ತಾನೇ ಒಂಜಿ ಪೋಂಡು ಹೆಂಗ್ ಬೇಜಾರಾತನ್ ಮಸ್ತ್ 10 ಡೇಸ್ ಬುಡ್ದು ಬಲ್ಲೆ ಪಂಡೆ ಅಪ್ಪಗ ಪಿರ ಒಂಜಿ ಕಿನ್ನಿ ಹೋಪುಂಡು ಅಂಚ ಮೇರೆ ಏರೇರೆ ಕೊರ್ಪೆ ಅನ್ ಪಂತೇರು ಅಕುಲು ಪೂರ ಬತ್ತದ ಕಿನ್ನಿಲೇನು ಕೊನಪೇರೆ ದಿಸ್ ಇಸ್ ವಾಟ್ ದ ಮ್ಯಾಟರ್ ಈಸ್ ಅಬ್ಬ ಅಂಚ ಕತೆ ಇತ್ತೆ ಹೂ ಅಂಡ ಇರ್ಬೂತದ ಲೆಕ್ಕ ತೋಜೋರ್ ತೂಲೆಗೆ ನಮಗೆ ಕೇತ್ ಮಕ್ಕರ್ ಮನ್ಪೆ ಓಕೆ ಈರೇನ್ ಕೇತ್ ಜೋಕ್ ಮಲ್ಪರ್ ಯಾನ್ ಒಂಜಿ ಉಂತುಲೆ ಗಿರ್ದಾಲ ಪಂಡುಂಚಿ ಯಾನ್ ಓ ಅಂಡಲ ಎಡ್ಡೆ ಜೋಕ್ ಪಂಡ ಲೇಮ್ ಜೋಕ್ ಎನ್ನ ಡೈಲಾಗ್ ಅತ್ತವ ಅಕ್ಕನ ಡೈಲಾಗ್ ಲೇಮ್ ಜೋಕ್ ಡಬ್ಬ ಜೋಕ್ ಆಯ್ನ ಜೋಕ್ ಒಂಜಿಲ ತೆಲಿಕೆನೆ ಬರ್ಪುಜಿ ತೆಲಿಕೆ ಬರ ನಿನ್ನ ಜೋಕ್ ಅತ್ತು ಇಟ್ಸ್ ನಾಟ್ ಅ ಜೋಕ್ ಮ್ಯಾನ್ ಇಟ್ಸ್ ಅ ಡಬ್ಬ ಜೋಕ್ ಯಾನೇ ಜೋಕ್ ಮನ್ಪೆ ಯಾನ್ ಒಂಜಿ ಸೆಂಟೆನ್ಸ್ ಪನ್ನಾಗನೇ ಈ ತೆಲ್ಪ ದಟ್ ಇಸ್ ಕಾಲ್ಡ್ ಜೋಕ್ ತುಲೆ ಇತ್ತೆಲ್ಲ ಸ್ಮೈಲ್ ಕೊರಿಯ ನಿಕ್ ಬರೋನುಂಡು ತೆಲ್ತು ಬಿಡು ಪ್ಲೀಸ್ ಡೋಂಟ್ ಕಂಟ್ರೋಲ್ ಈವನ್ ದಿಸ್ ಇಸ್ ಅ ಜೋಕ್ ಡೋಂಟ್ ಕಂಟ್ರೋಲ್ ಓಕೆ ಇತ್ತೆ ಟೈಮ್ ಆತದ 8 ಗಂಟೆ ಬಲೆ ಟೈಮ್ ಪಂಡೆ ನಾನು 6 ಆತುಜಿ 4:40 ದಾದನ ಆತಡ್ ಫ್ರೆಶ್ ಅಪ್ ಆರೆ ಉಂಡು ಬೊಕ್ಕ ಕಿನ್ನಿಲ್ ಪೂರ ಪಿದೆ ಜೈದ ಫ್ರೀ ಬಿಡ್ತೆ ಪಾಟ್ ದೈಡೇಟ್ ಪೂರ ಒಂಚೊಂಚಿ ಪೋದು ಜೈದುಂಡು ಪೂರ ಕೆಸರು ಮಣ್ಣು ಇಡೀ ಬಾಡಿ ಮಲ್ತು ಪೂರಣಿ ತನಿಷ್ ಜೈದಿತ್ತೆ ಜೆತ್ತದಿತ್ತೆ ಅಪ್ಪಗ ಎಂಕುಲ್ ಕಿನ್ನಿಲೆಗ್ ಒಂಜಿ ಬಾಸ್ ಕೊರಿಯಾ ಒಂಜಿ ಕಿನ್ನಿನ ಎನಾಕೇನ್ ಒಂಜಿ ಕಿನ್ನಿನ್ ಡ್ಯಾಡ ಮೀಪಾಯ್ನಿ 4 ಕಿನ್ನಿಲೆ ನ್ಯಾನ್ ಮೀಪಾಯ್ನಿ ಆರು ಒಂಜೇನೆ ರಬ್ಬಿಂಗ್ ಇಚ್ಚಿ 4 ಕಿನ್ನಿ ಯಾನ್ ದೆಕ್ಕಿನಿ ಚಾಂಚ ಅದಕ್ಕೆ ಪಾಪ ಐಕಲೆ ಖುಷಿ ಆವೊಂದಿತ್ತು ಈ ಲಾಂಚನೆ ಇಲ್ಲ ನಾ ಇದು ಕಿನ್ನಿದಲೆಕ ಓಕೆ ಅಂಚ ನಿನ್ನೊಟ್ಟಿಗೆ ಖುಷಿನೊಟ್ಟಿಗೆ ಕುರ್ಲಿ ಖುಷಿನೊಟ್ಟೆ ಇತ್ತೀನಿ ಏನ್ ಖುಷಿ ಬೈದಿನ ಬೊಕ್ಕ ಅವೇ 2 ಮಂತ್ಸ್ ನೀಕು ಸುಳ್ಳು ಪಂತೀನಿ ಖುಷಿ ನೊಲ ದೆಂಗಾದಿದ್ದಿ ಈತಿನ್ ಖುಷಿನೊಟ್ಟಿಗೆ ಓಕೆ ದಟ್ಸ್ ಆಲ್ ಜಾಸ್ತಿ ಪಾತೆ ರೇಜಿ ಅಕಲಿಗೆ ಬೋರ್ ಆಪುನ್ ಮಕ್ಕಳು ಏತ್ ಪಾತೆ ವೇರ್ ಮಾರೆಯ ಅಂತ ದುಂಬೇನ ವಿಡಿಯೋ ತಪ್ಪುಜೇರು ಫಿರ್ ಆಯ್ತೊಟ್ಟೆ ಹಿಂಗಲ್ಲ ಹರಿಕತೆ ಆವನುಂಡು ಒಂಜಿ ಡೈಲಾಗ್ ಮಾರತ್ ಪೋನ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಇಜಿನ ರಾತ್ರೆಡು ನಿಕ್ಕಲ ಮೋನೆಡ್ ಎಕ್ಕಲ ಇಜಿನ ಪಲ್ಲಿ ಬತ್ತದು ಓಕೆ ಹಿಟ್ ಲೈಕ್ ಶೇರ್ ಅಂಡ್ ಸಬ್ಸ್ಕ್ರೈಬ್ ಎಂಕಲ್ನ ಆತೆ ಮಾತುಕತೆ ಅಥವಾ ಹರಿಕತೆ ದಾದೇನು ಅವಾರ್ಡ್ ದಟ್ಸ್ ಆಲ್ ಫಾರ್ ಟುಡೇ ಪಿರ ತಿಕ್ಕು ವೆನಿಗಳಿಗೆ ಆಯ್ನಾತು ಬೇಕು ಸದಾಯ್ನ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಅತ್ತತ್ತವು ಲೇಮ್ ಜೋಕ್ ಬೈ ಲಾಟ್ಸ್ ಆಫ್ ಲವ್ ಬೈ ಕ್ಯಾಮರಾ ಆಫ್ ಮಾಡ್ತಿದ್ದೆ ಬೈ ಓ ಮೈ ಗಾಡ್ ಬೈ